ತುಳುವೆರೆನ ತುಡರ ಪರ್ಬ ತುಳುವೆರೆ ಬದುಕದ ಪಿರಮರ್ಗಿಲಿಗು ತಿರ್ಗದು ತೂನಗ ತುಳುವ ಪರತಿರಿ ಪರ ಪೋಕುದಂಚಿ ಕಣ್ಣು ಪಾಡ್ನಗ ಅವಳು ಆರಾಧನೆ ಆಚರಣೆ ಕಲೆ ಕಾರ್ಣಿಕೋ ಆಚಾರ ಇಚಾರೋ ಪರ್ಬ ಪಂತೋ ದಾನ ಧರ್ಮೋ ಸಾಲು ಸಾಲಾದು ಮೇಲು ಮೇಲಾದು ನಗಿತ ತೋಜುಂಡು ಮಾರ್ನಿಮಿ ಕರಿದೈನಿಕ್ ಬೊಕ್ಕ ಬರ್ಪುನ ಪರ್ಬನೆ ತುಳುನಾಡ ತುಡರ ಪರ್ಬ ತುಡರ ಪರ್ಬ ಪನ್ನಗ ಪುದರೆ ಪನ್ಪಿನಂಚ ಬೊಲ್ಪುದ ಸಾಲುಡು ತುಳುನಾಡು ಐತಾಪಿ ದೀಪೊಲಿನ ಪರ್ಬ ಉಂದು ಬೋಂತೆಲ್ ತಿಂಗೊಲ್ದ ಈ ಪೊರ್ತುಡು ಬೆನ್ನಿ ಇಲ್ಲಡು ಒಲ್ಪ ತೂಂಡಲ ಪೊಲಿ ಪೊಲ್ಸು ದಿಂಜುಂಡು ದಾಯ ಪಂಡ ವರ್ಷದ ಬೆನ್ಪಾಟಿಕೆಗು ಭೂಮಿ ಅಪ್ಪೆ ಪೊಲಿ ದಿಂಜಾದ ಕೊರ್ಪಲ್ ತುಳುವೆರೆನ ಪ್ರತಿ ಪಜ್ಜೆಡಲ ಮಣ್ಣ ಕಮ್ಮೆನ ಬೊಕ್ಕ ಬೆನ್ನಿದ ಮೂಲದ ಆಚರಣೆಲು ನಗೆತೊಂದು ಪೋಪ ಈ ಪರ್ಬೊಡು ಭೂಮಿ ದೇವಿ ಬೊಕ್ಕ ನರಕಾಸುರನ ನೆಂಪುಲ ಉಂಡು ಈ ದಿನನು ನರಕ ಚತುರ್ದಶಿ ಪಂದು ಆಚರಣೆ ಮಲ್ಪೇರು ದುಂಬುನಾನಿ ಬೆಂದಿರ್ದ ಮಂಡಿನ ದಿಕ್ಕದು ಸೇಡಿಡು ಗೆರೆ ಬರೆದು ನೀರು ಕೂಟುದು ಕುಕ್ಕು ತಪ್ಪು ಪೂ ಪಾಡ್ದು ಸಿಂಗರಿತದು ಜೋಕುಲು ಮಲ್ಲಕ್ಕಲು ಮಾತೆರೆಲ್ಲ ಕಾಂಡಲಕ್ಕದು ಎಣ್ಣೆ ಪೂಜಿದು ಮೀಪೆರು ಕೆಲವು ಕೊಡೆಡು ಮೀದು ಬನ್ನಗ ಮಂಡಿಗನ್ ಚಿಲ್ಲರೆ ಪಾಡುನ ಕ್ರಮಲ ಉಂಡು ಮೂಜಿ ದಿನ ನಡಪುನ ಈ ಪರ್ಬಡು ಒಂಜಿ ದಿನ ಸೈತಿನಕ್ಲಿನ ಪರ್ಬೊನುಲ ಮಲ್ಪೇರು ಕರೆದು ಪೋಯಿನಕ್ಲಿನ ತಮ್ಮನ ಬಳಸುನ ಬಜಿಲ್ ಪಾಡುನ ಕ್ರಮಲ ತುಳುನಾಡುಡು ದೀಪೋಳಿದ ಪರ್ಬದಾನಿ ನಡಪುಂಡು ಈ ಪರ್ಬೊಡು ಭೂಮಿ ಪುತ್ರೆ ಬಲಿಯೇಂದ್ರಗು ಸುರುತ್ತ ಮಣೆ ಇಲ್ಲದ ಎದುರು ತುಳಸಿ ಕಟ್ಟೆಗು ಪಾಲೆದ ಮರ ಪಾಡ್ದು ಪಾದೆ ಪೂ ಗೊಂಡೆ ಪೂ ಕುಕ್ಕು ತಪ್ಪು ಐತ ಮಿತ್ತು ತಿಬಿಲದೀದು ಇಂಚ ಕಾಡ ಪೂಕುಲೇಡು ಕಿರೀಟ ಮಲ್ತದು ಸಿಂಗರಿ ಪಾವೇರು ಅವೆಡ್ದು ಬೊಕ್ಕ ಪೂಜೆ ಮಲ್ತದು ಮೂಜಿ ಸರ್ತಿ ಬಲಿಯೇಂದ್ರನ್ ಲೆಪ್ಪುವೆರು ಒಟ್ಟಾರೆಯಾದು ತುಡರ ಪರ್ಬದ ಮೂಜಿ ದಿನಲ ಇಲ್ಲು ಬೈಲು ಕಂಡು ಕಿದೆ ಬರಿಕ್ಲೆಡು ತಿಬಿಲಡು ತುಡರ್ದೀದು ತಾದಿ ಬೆಳಗುಪೆರು ಮನಸ್ಸುಗು ಇರ್ಮೆನ ಕಣ್ಣುಗು ಸಳ್ಮೆನ ಪಟಾಕಿದ ಶಬ್ದದೊಟ್ಟಿಗು ಕೆಬಿಕ್ ಗಡ್ದು ಬಂಜಿಗು ತಮ್ಮನ ಕೊರ್ಪುಂಡು ಈ ತುಡರ ಪರ್ಬ ನಮ್ಮ ಸಿರಿ ಪೆರ್ಮೆ ಗೆಲ್ಮೆಲೆನು ನಮ್ಮ ದುಂಬುದ ಪೊಸ ತರೆಕ್ಲೆಗು ಮುಟ್ಟಾವ್ನ ಬೇಲೆ ನಮರ್ದು ಆವೋಡು ಅಂಚಾಂಡ ಮಾತ್ರ ತುಳುನಾಡ ಪರ್ಬೊಲೆಗು ನಿಜವಾಯ್ನ ಅರ್ಥ ತಿಕ್ಕೊಂಡು